సొల్మెలు నమ్మకుడ్ల తుಳು వార్తలు యాను డాక్టర్ ప్రియా హరీష్ ఇత ముఖ్యాంశాలు. ಒವ್ವೇ ಕಾರಣಗಳ ಕೈಕಂಜಲಿನ ಕೆರಿಯರೆ ಅವಕಾಶ ಇಚ್ಚಿ ಸಮಾಧಾನ ನೆಮ್ಮದಿ ತೃಪ್ತಿ ಇತ್ತಂಡ ಎಡ್ಡೆ ಆಡಳಿತ ನಡಪಾಯರೆ ಸಾಧ್ಯ. ಒಡಿಪು ಜಿಲ್ಲೆ ಕರಂಬಳ್ಳಿದ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಗೋಹತ್ಯೆ ನಿಷೇಧ ಕಾನೂನಿಗೂ ಚಾಲನೆ ಕೊಡ್ದು ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪ. ಎಣ್ಮೂರದ ಕೆಮ್ಮಲೆ ನಾಗಬೆಮ್ಮೆರ್ನ ಕ್ಷೇತ್ರಡು ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಮಿನದನ ದೈವದೇವರ್ನ ಆಶೀರ್ವಾದ ಇತ್ತಂಡ ಕ್ಷೇತ್ರಾಭಿವೃದ್ಧಿ ಆಪಣು ಪನ್ಪನಿಕ್ ಸಾಕ್ಷಿ ಕೆಮ್ಮಲೆ ಮಂತ್ರಿ ಎಸ್ ಅಂಗಾರ. ಪಕ್ಷಿಕೆರೆ ಷಣ್ಮುಖ ನಗರಡು 12ನೇ ವರ್ಷದ ಶ್ರೀ ವಿನಾಯಕ ಯಕ್ಷಕಲೋತ್ಸವ ಬಜಪೆ ಸುಂಕದ ಕಟ್ಟೆ ಶ್ರೀ ದುರ್ಗಾ ನಿವಾಸಡು ಕಟೀಲು ಮೇಳಡ್ದು ಶ್ರೀ ದೇವಿ ಮಹಾತ್ಮೆ ಪರಕೆದ ಆಟ. ತುಳುನಾಡ ಭೂತಾರಾಧನೆ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡತಿನ ಕೆಮ್ಮಲೆ ನಾಗಬೆಮ್ಮೆರ್ನ ಕ್ಷೇತ್ರಡು ಉಳ್ಳಾಕಲು ನೇಮ. ವಾರ್ತೆದ ವಿವರ. ಒವ್ವೇ ಕಾರಣಗಳ ಕೈಕಂಜಲಿನ ಕೆರಿಯರೆ ಅವಕಾಶ ಇಜ್ಜಿಯಿಂದ ಜಾಗ್ರತೆ ಪಂಡಿನ ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪರು ಸಮಾಧಾನ ನೆಮ್ಮದಿ ತೃಪ್ತಿ ಇತ್ತಂಡ ಎಡ್ಡೆ ಆಡಳಿತ ನಡಪಾಯರೆ ಸಾಧ್ಯ ಅಂತ ಪಂತೆರ. ಒಡಿಪು ಜಿಲ್ಲೆಡು ಬೇತೆ ಬೇತೆ ಕಾರ್ಯಕ್ರಮಲಿಡು ಪಾಲ್ದೆತೋನ್ನ ಆರು ಕರಂಬಳಿ ವೆಂಕಟರಮಣ ದೇವಸ್ಥಾನಡು ಗೋಹತ್ಯೆ ನಿಷೇಧ ಕಾನೂನಿಗೂ ಚಾಲನೆ ಕೊರ್ದು ಪಾತಿರಿಯರ. ರಾಜ್ಯದ ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪರು ಸೋಮವಾರ ಒಡಿಪು ಜಿಲ್ಲೆಗೆ ಭೇಟಿ ಕೊರ್ದು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಪಾಲ್ಗೊಂಡರು. ಒಡಿಪು ಶ್ರೀಕೃಷ್ಣ ಮಠಡು ಕನಕನ ಕಂಡಿಡೆ ಶ್ರೀಕೃಷ್ಣ ದೇವರನ್ನು ತುಯರು. ಮಠದ ರಾಜಾಂಗಣಡು ಪರ್ಯಾಯ ಪಂಚಶತಮಾನೋತ್ಸವ ಕಾರ್ಯಕ್ರಮಟ್ಟು ಮುಖ್ಯಮಂತ್ರಿ ಪಾಲ್ಗೊಂಡರು. ಒಡಿಪುದ ಕರಂಬಳ್ಳಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಬ್ರಹ್ಮಕಲಶ ನಡತೊಂದಿತ್ತದು ಯಡಿಯೂರಪ್ಪರು ಅಡೆಕ್ಪೋದು ವೆಂಕಟೇಶ್ವರನ ಇಂಬು ನಟ್ಟೊಂಡೆರು. ದೇವಸ್ಥಾನದ ಅಂಗಣಡು ಗೋಪೂಜೆ ಮಲ್ತದು ಗೋಹತ್ಯೆ ನಿಷೇಧ ಕಾನೂನಿಗೂ ಚಾಲನೆ ಕೊರಿಯರು. ಮುಖ್ಯಮಂತ್ರಿಯರು ಈ ಪೊರ್ತುಡು ಪಾತಿರ್ದು ಒವ್ವೇ ಕಾರಣಗಳ ಕೈಕಂಜಲಿನ ಕೆರಿಯರ ಅವಕಾಶ ಇಜ್ಜಿ ಪಂದು ಜಾಗ್ರತೆ ಪಂಡೆರು. ಸಭಾ ಕಾರ್ಯಕ್ರಮಟ್ಟು ಬಿಎಸ್ ಯಡಿಯೂರಪ್ಪರು ಪಾತಿರ್ದು ರಾಜಕೀಯದ ಒತ್ತಡಡು ಎತ್ತಿನ ಯಾನ ಮೂಜಿ ಧಾರ್ಮಿಕ ಕಾರ್ಯಕ್ರಮಗಳು ಪಾಲ್ದೆತ್ತು ನೆರಬೈದ. ಸಮಾಧಾನ ನೆಮ್ಮದಿ ತೃಪ್ತಿ ಇತ್ತಂಡ ಎಡ್ಡೆ ಆಡಳಿತ ನಡಪಾಯರ ಸಾಧ್ಯ ಆಪುಂಡು ಬಂದ್ ಪಂಡೆರು. ಮುಖ್ಯಮಂತ್ರಿಯರು ಮೀನುಗಾರ ಮೊಗವೀರ ಸಮುದಾಯದ ಕಾಪು ತಾಲೂಕು ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನಗೂ ಭೇಟಿ ಕೊರಿಯರು. ಹೆಜಮಾಡಿ ಬಂದರ್ ಕಟ್ಟರೆ ಶಿಲಾನ್ಯಾಸ ನಡಪಾದ ಯಡಿಯೂರಪ್ಪರು ಬೆಂಗಳೂರು ಪೋಯರು. ಮಂತ್ರಿಗಳು ನಮ್ಮ ದೇವಾಲಯಕ್ಕೆ ಭೇಟಿ ಕೊಡುವುದೊಂದು ಅತ್ಯಂತ ಸಂತೋಷವಾದಂಥ ವಿಚಾರ. ಭಾಗದ ಕರಾವಳಿಯ ಕ್ಷೇತ್ರದ ಎಲ್ಲ ಜನತೆಗೆ ಒಂದು ವಿಶೇಷ ರೀತಿಯ ಅವರ ಸಹಕಾರದಿಂದ ಭಾರತೀಯ ಜನತಾ ಪಾರ್ಟಿಯ ಸರ್ಕಾರ ಭಾಳ ಒಳ್ಳೆಯದನ್ನು ನಡೀತಾ ಉಂಟು. ಗೋಬ್ರಾಹ್ಮಣ ತಾಯಿತಂತ ಗೋರಕ್ಷೆ ಹಾಗೆ ಎಲ್ಲ ವರ್ಗದ ಜನರ ರಕ್ಷೆ ಇದಕ್ಕೆಲ್ಲ ನಮ್ಮ ಬಿಜೆಪಿ ಸರ್ಕಾರದಿಂದ ಬಹಳ ವಿಶೇಷವಾದ ಕೊಡುಗೆಯನ್ನು ಕೊಡ್ತಾ ಇದ್ದಾರೆ. ಕಡಬ ತಾಲೂಕುದ ಕೆಮ್ಮಲೆ ಶ್ರೀ ನಾಗಬ್ರಹ್ಮ ದೇವಸ್ಥಾನ ಕೆಮ್ಮಲೆ ಬೆಮ್ಮೆರ್ನ ಮೂಲತಾಡ ಬುಕ್ಕ ಉಳ್ಳಕಲು ಪರಿವಾರ ದೇವಲಿನ ಸಾನುಡು ಸೋಮವಾರ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಗೌಜಿ ನಡತಂಡ. ಕೋಟಿ ಚೆನ್ನೈಯರ ಆರಾಧನೆ ಮಲ್ತೊಂದಿತ್ತಿನ ಬೆಮ್ಮೆರ್ನ ಮೂಲತಾಣ ಅಂಜನೆ ಒರಿತೊಂದು ಔಲ್ಲ ದೇವೇರ್ನ ಪ್ರತಿಷ್ಠೆ ಮಲ್ತೆರ. ಕೆಮ್ಮಲೆ ಶ್ರೀ ನಾಗಬ್ರಹ್ಮ ದೇವಸ್ಥಾನ ಕೆಮ್ಮಲೆ ಬ್ರಹ್ಮೆರ್ನ ಮೂಲತಾಣ ಬುಕ ಉಳ್ಳಾಕುಲು ಪರಿವಾರ ದೈವಳಿನ ಸಾನ ಹೇಮಳ ಎಣ್ಮೂರುಡು ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಕಾರ್ಯಲು ಮೂಜಿ ದಿನ ನಡತಂಡ. ಕೆಮ್ಮಿಂಚೆ ನಾಗೇಶ ತಂತ್ರಿಯರನ ದುಂಬಾಳ್ತಿಡು ಸೋಮವಾರ ಕೆಮ್ಮಲೆ ನಾಗಬೆಮ್ಮೆರ್ನ ಪೆರಪ ಪ್ರತಿಷ್ಠೆ ಉಳ್ಳಾಕುಲು ಬುಕ ಪರಿವಾರ ದೈವಳಿನ ಪ್ರತಿಷ್ಠೆಗೆ ಅಟ್ಟಣಿಯಾದಿತ್ತರು. ಹೋಮ ಸೇರ್ನಂಚ ಧಾರ್ಮಿಕ ವಿಧಿವಿಧಾಳನ್ನು ಕರೆತದ್ದು ಕೆಮ್ಮಲೆ ನಾಗಬ್ರಹ್ಮ ದೇವರನ ಪೆರಪ ಪ್ರತಿಷ್ಠೆ ಮಲ್ತೆರ. ಉಳ್ಳಾಕಲು ಬುಕ್ಕ ಚಾಮುಂಡಿ ದೈವಳಿನ ಪ್ರತಿಷ್ಠೆ ಮಲ್ತೆರ. ಬೆಮ್ಮೆರನ ಮೂಲ ಜಾಕಿಡು ಕೆಮ್ಮಲೆ ಬೆಮ್ಮೆರನ ಪಾಪೆ ಪ್ರತಿಷ್ಠೆ ಬುಕ್ಕ ಉಳ್ಳಾಕಲು ಪರಿವಾರ ದೈವಳಿನ ಪ್ರತಿಷ್ಠೆ ಮಲ್ತದು ಕಲಶಾಭಿಷೇಕ ಸುರುವಾಂಡ್. ಅಕೇರಿಗೂ ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತದು ತಂಬಿಲ ಕರೆತರು.
ಊರು ಪರ ಊರುಳನ ಭಕ್ತರು ಪಾಲ್ದೆ ತಂದು ಕೆಮ್ಮಲತ ಬೆಮ್ಮರಿನ ಬೊಕ್ಕ ದೈವಳಿಂದ ಇಂಬು ನಟೊಂಡೆರು. नमोस्तुनन्ताय सहस्रमूर्तये सहस्रपादाक्षिरोर्बाहवे सहस्रनाम्ने पुरुषाय शाश्वते सहस्रकोटि युगधारिणे नमः.
ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದಿ ಗುರ್ಕಾರರು ಲೋಕಸಭಾ ಸದಸ್ಯರಾಯಿನ ಶೋಭಾ ಕರಂದ್ಲಾಜೆ, ಗುರ್ಕಾರರು ಗಂಗಾಧರ ಹೇಮಳ, ಜೀರ್ಣೋದ್ಧಾರ ಸಮಿತಿ ಮರ್ಯಾದಿ ಗುರ್ಕಾರರು ಚಿತ್ತರಂಜನ್ ಕಂಕನಾಡಿ, ಗುರ್ಕಾರರು ಹೊನ್ನಪ್ಪಗೌಡ ಐಪಳ, ಆಡಳಿತ ಮಂಡಳಿ ಗುರ್ಕಾರರು ಜಯನಂದ ಕೆ, ಕೆಮ್ಮಲೆ ನಾಗಬ್ರಹ್ಮ ಬೊಕ್ಕ ಬೆಮ್ಮೆರು ಉಳ್ಳಾಕುಲು ಸೇವಾ ಟ್ರಸ್ಟ್ದ ಗುರ್ಕಾರರು ನಾರಾಯಣ ಕೋಡ್ಚೆ, ಬೆಮ್ಮೆರು ಉಳ್ಳಾಕುಲು ಆಡಳಿತ ಸಮಿತಿ ಗುರ್ಕಾರರು ಅಶೋಕ ಎ, ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತರು ಜಯರಾಮ ಐಪಳ, ಬ್ರಹ್ಮಕಲಶ ಸಮಿತಿದ ಸಂಚಾಲಕರು ಬಾಲಕೃಷ್ಣ ಕೆ ಬೊಕ್ಕ ಸರ್ವ ಸದಸ್ಯರು ಪಾಲ್ಗೊಂಡರು. ಕುಡ್ಲ ನಗರ ಸೇರಿದ ಕರಾವಳಿಡು ಒಟ್ರಾಸಿ ಡ್ರೋನ್ಗಳ ಸೊಂದುಲ್ಲೆರು ಒವ್ವೇ ಖಾಸಗಿ ಕಾರ್ಯಕ್ರಮಡು ಡಿಜಿಸಿಎ ನಿಯಮ ಮೀರ್ದು ಡ್ರೋನ್ಗಳ ಸಂಡ ಅವಿನ ಸ್ವಾಧೀನ ಮಲ್ತೊಂದು ಕಾನೂನು ಕ್ರಮದೆತ್ತೊಂದು ಕುಡ್ಲ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪಂತೆರ ಆ ರಂಗಾರೆ ಬಗೆಟ್ಟು ಸುದ್ದಿಗಾರರ ಪಾತಿರಿಯರು. ಕುಡ್ಲನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಅಂಗಾರೆ ಕುಡ್ಲಡು ಸುದ್ದಿಗಾರರ ಪಾತಿರ್ದು ಕುಡ್ಲನಗರಡು ಡ್ರೋನ್ಲೆನ ಬಾರಿಗಳ ಸೊಂದುಲ್ಲೆರ ಒವ್ವೇ ಖಾಸಗಿ ಕಾರ್ಯಕ್ರಮಟು ಡಿಜಿಸಿಎ ನಿಯಮ ಮೀರ್ದು ಡ್ರೋನ್ಗಳ ಸಂಡ ಅವಿನ ಸ್ವಾಧೀನ ಮಲ್ತೊಂದು ಕಾನೂನು ಕ್ರಮದೆತ್ತೊಂದು ಜಾಗ್ರತೆ ಪಂಡೆರ. ಡ್ರೋನ್ ಗಳಸನಕುಲು ಅತ್ತಂಡ ಡ್ರೋನ್ ಇತ್ತಿನಕುಲು ಸಂಬಂಧಪಟ್ಟಿನ ನಾಗರಿಕ ವಿಮಾನಯಾನ ನಿರ್ದೇಶನಾಲಯದ ಒಪ್ಪಿಗೆ ದೆತ್ತೊನ್ನವು ಕಡ್ಡಾಯ. 2 ದಿನದ ಕುಡ್ಲಡ ನಡೆತಿನ ಎಸ್ಡಿಪಿಐ ಪ್ರತಿಭಟನೆಡು ಶೂಟಿಂಗ್ ಮಲ್ಪರೆಗಳ ಸಿದಿನ ಡ್ರೋನ್ ಪೊಲೀಸ್ ಸ್ವಾಧೀನ ಮಲ್ತೊಂದು ಡ್ರೋನ್ ಗಳಸರೆ ಊರ್ದ ಪೊಲೀಸ್ ಸ್ಟೇಷನ್ ಒಪ್ಪಿಗೆ ಬೊಕ್ಕ ವಿಮಾನ ನಿಲ್ದಾಣ ನಿರ್ದೇಶಕರಿನ ಎನ್ಒಸಿ ಕಡ್ಡಾಯವಾದದ್ದು ನೋಡಿತ್ತಂಡ ಆಂಡ ಕುಡ್ಲನಗರ ಸೇರಿನಂಚ ಕರಾವಳಿಡು ಒಟ್ರಾಸಿ ಡ್ರೋನ್ಲೆನು ಗಳಸೊಂದುಲ್ಲೆರ ಒಂದು ರಕ್ಷಣೆದ ದಿಟ್ಟಿಡು ಅಪಾಯ ಉಂಡು ಮಲ್ಪನ ಸಾಧ್ಯತೆ ಉಂಡು ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಪಂಡೆರ. ವ್ಯಾಪಕವಾಗಿ ಯೂಸ್ ಮಾಡುವಂಥದ್ದು ನಮ್ಮ ಗಮನಕ್ಕೆ ಬಂದಿದೆ. ಕೆಲವು ಪ್ರತಿಭಟನೆಗಳಲ್ಲಿ ಉಪಯೋಗಿಸುವಂಥದ್ದು, ಮತ್ತು ಫಂಕ್ಷನ್ಗಳಲ್ಲಿ ಯೂಸ್ ಮಾಡುವಂಥದ್ದು, ಮತ್ತು VIP ಕಾರ್ಯಕ್ರಮಗಳಲ್ಲಿ ಯೂಸ್ ಮಾಡುವಂಥದ್ದು, ಮದುವೆಗಳಲ್ಲಿ ಯೂಸ್ ಮಾಡುವಂಥದ್ದು, ಖಾಸಗಿ ಕಾರ್ಯಕ್ರಮಗಳಲ್ಲಿ ಯೂಸ್ ಮಾಡುವಂಥದ್ದು, ಈ ಥರದ್ದು ನಮಗೆ ಕಂಡು ಬಂದಿದೆ. ಆದರೆ ಡ್ರೋನ್ಸ್ ಯಾವ ರೀತಿ ಯೂಸ್ ಮಾಡಬೇಕು ಅನ್ನೋದೇನು DGCA ಅಥಾರಿಟಿ ಕನ್ಸರ್ನ್ ಇದೆ, ಅವರುಗಳು ಕೊಟ್ಟಿರುವಂಥ ನಿಯಮಗಳನ್ನು ಉಲ್ಲಂಘನೆ ಮಾಡ್ತಾ ಇರುವಂಥದ್ದು ಕಂಡು ಬಂದಿದೆ. ಈಗ ಹಂಗಾಗಿ ಯಾರ್ಯಾರು ಡ್ರೋನ್ನ ಓನ್ ಮಾಡ್ತಾರೆ ಮತ್ತು ಡ್ರೋನ್ನ ಯೂಸ್ ಮಾಡಲಿಕ್ಕೆ ಪ್ರಪೋಸ್ ಮಾಡ್ತಾರೆ ಅವರೆಲ್ಲ ಸಂಬಂಧಪಟ್ಟ ಇಲಾಖೆಗಳಿಂದ ಸೂಕ್ತವಾದ ಅನುಮತಿ ತೊಗೊಂಡಿಲ್ಲ ಅಂತಂದರೆ ಪ್ರಕರಣ ದಾಖಲಾಗುತ್ತೆ ಮತ್ತು ಅಂಥ ಡ್ರೋನ್ಗಳನ್ನ ಸೀಸ್ ಮಾಡಲಾಗುತ್ತೆ. ಹಾಗಾಗಿ ಎಲ್ಲರೂ ಸಹಕರಿಸಬೇಕು ಅಂತ ಈ ಮೂಲಕ ಕೇಳ್ಕೊತಾರೆ. ದೈವ ದೇವರನ ಆಶೀರ್ವಾದ ಇತ್ತಂಡ ಅಭಿವೃದ್ಧಿ ಕಾರ್ಯಲು ತನ್ನಾತೆಗೆ ಆಪುಂಡು ಪನ್ಪುನೇಕ್ ಸಾಕ್ಷಿ ಕೆಮ್ಮಲೆಂದು ಮಂತ್ರಿ ಎಸ್ ಅಂಗಾರ ಪಂತೆರ. 8 ಕೆಮ್ಮಲೆ ನಾಗಬೆಮ್ಮೇರಿನ ಕ್ಷೇತ್ರಡು ಸೋಮವಾರ ನಡೆತಿನ ಸಭಾ ಕಾರ್ಯಕ್ರಮಟ್ಟು ತಮ್ಮನದ ಮರ್ಯಾದೆ ಪಡೆದು ಆರ್ಪಾತಿರಿಯರ. ಶ್ರೀ ಕ್ಷೇತ್ರ ಕೆಮ್ಮಲೆದ ಪೆರಪ್ಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಪೊರ್ತುಡು ರಾಜ್ಯದ ಮಂತ್ರಿ ಎಸ್ ಅಂಗಾರ ಭೇಟಿ ಕೊರ್ದು ಶ್ರೀ ದೈವಲಿನ ಇಂಬು ನಟ್ಟೊಂಡೆರ. ಈ ಪೊರ್ತುಡು ನಡೆತಿನ ಸಭೆಟ್ ಧನಂಜಯ ಕೇಣಾಜೆ ಎತ್ಕೊಂಡೆರ. ಸಭೆಟ್ ಮಂತ್ರಿಯರಿಗೂ ಕೆಮ್ಮಲೆ ಕ್ಷೇತ್ರದ ಲೆಕ್ಕೊಡು ತಮ್ಮನದ ಮರ್ಯಾದೆ ಮಲ್ತೆರ. ಮಂತ್ರಿ ಎಸ್ ಅಂಗಾರ ಪಾತಿರ್ದು ದೈವ ದೇವರನ ಆಶೀರ್ವಾದ ಇತ್ತಂಡ ಅಭಿವೃದ್ಧಿ ಕಾರ್ಯ ಸಾಧ್ಯ. ಭಕ್ತಿ ಶ್ರದ್ಧೆದ ಮನಸ್ಸಿತ್ತಂಡ ಎಡ್ಡ ಕೆಲಸ ಮಲ್ಪೊಲಿ. ದುಂಬಗ ಕ್ಷೇತ್ರದ ಅಭಿವೃದ್ಧಿಗೂ ಊರ್ದಕ್ಲಿನ ಸಹಕಾರ ಅಗತ್ಯ. ಊರ್ದಕ್ಲಿನ ಸಹಕಾರ ಇತ್ತಂಡ ಒವ್ವೇ ಒಡಕ್ ಬರಂದಿನಂಚ ಅಭಿವೃದ್ಧಿ ಕಾರ್ಯ ತೂವನ್ನ ಜವಾಬ್ದಾರಿ ಎನ್ನವು ಅರ್ಪಂಡಿರ. ಯಾವುದೇ ಒಂದು ಕಾರ್ಯ ಕೂಡಿ ಬರಬೇಕಾದ್ರೆ ದೇವರ ಅನುಗ್ರಹ ಇದ್ದಾಗ ಅದು ಆಗಲಿಕ್ಕೆ ಸಾಧ್ಯ ಆಗುವಂಥದ್ದು. ಆ ರೀತಿಯ ಕಾರ್ಯ ಇಲ್ಲಿ ನಡೆದಿದೆ. ಆ ಕಾರ್ಯದ ಮಧ್ಯೆ ನಾವು ಇವತ್ತು ನಿಮಿತ್ತ ಮಾತ್ರ. ಅದಕ್ಕೋಸ್ಕರ ನಾವೆಲ್ಲರೂ ಕೂಡ ಆ ರೀತಿಯ ಒಂದು ಭಕ್ತಿಯಿಂದ ನಮ್ಮಲ್ಲಿ ಭಾವನೆಗಳು ಯಾವಾಗ ಇರ್ತದೆಯೋ ಆಗ ನಿಜವಾಗಿಯೂ ನಮಗೆ ಈ ರೀತಿಯ ಕಾರ್ಯ ಕೂಡಿ ಬರಲಿಕ್ಕೆ ಸಾಧ್ಯ ಆಗುವಂಥದ್ದು. ಅದಕ್ಕೋಸ್ಕರ ಈ ರೀತಿಯ ಒಂದು ಕಾರ್ಯಗಳು ನಡೆದಿದೆ ಅನ್ನತಕ್ಕಂಥ ಒಂದು ಮಾತನ್ನು ಈ ಒಂದು ಸಂದರ್ಭ ಹೇಳಿಕೊಂಡು ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಜಯಾನಂದ ಹೇಮಳ, ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಹೊನ್ನಪ್ಪಗೌಡ ಐಪಳ, ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಗಂಗಾಧರ ಹೇಮಳ, ಬ್ರಹ್ಮೇರು ಉಳ್ಳಾಕಲು ಕ್ಷೇತ್ರದ ಆಡಳಿತ ಸಮಿತಿ ಗುರ್ಕಾರ್ಯರು ಅಶೋಕ ಎ ಪಾಲ್ದೆತ್ತೊಂಡಿರೋ. ಉಮೇಶ್ ಹೇಮಳ ಸೊಲ್ಮೆ ಸಂದಾಯಿರೋ. ಉಳ್ಳಾಲದ ಎಸ್ಡಿಪಿಐ ನಾಯಕಿ ಸಿದ್ದಿಕ್ ಉಳ್ಳಾಲ ಪುಂಜುವರ್ತಿನ ಅತ್ಯಾಚಾರಗೂ ಪ್ರಯತ್ನ ಮಲ್ತಿನ ವಿರುದ್ಧ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರ. ಪೊಲೀಸರಿಗೆ ದೂರು ಕೊರಂದಿನ ಪೊಡಿಪಾದಿನ ಎಸ್ಡಿಪಿಐದ ಐವೇರ್ನ ಮಿತ್ತಲ ಪೊಂಜವು ದೂರು ಕೊಡ್ತಿರ. ಸಾಯ ಮಲ್ಪುವೆಂದು ಪೊಂಜುವರ್ತಿನ ಅತ್ಯಾಚಾರಗೂ ಪ್ರಯತ್ನ ಮಲ್ತಿನ ಎಸ್ಡಿಪಿಐ ನಾಯಕನ ಮಿತ್ತು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತಿರ. ಈ ನಾಯಕನ ಮಿತ್ತು ದೂರು ಕೊರಿಯರೆ ಬಲ್ಲಿಂದು ಪೊಂಜುವನ್ನು ಪೋಡಿಪಾತಿದ್ದು ಆ ಬಗಿಟ್ಟು ಐವರನ ಮಿತ್ತು ದೂರುದೆ ತುಂದಿರ.
ಪೊಂಜವು ಕೊರ್ನ ದೂರದಂಚ ಉಳ್ಳಾಲ ಪೊಲೀಸರು ಕೇಸು ಪಾಡ್ತಾರೆ. ಪೊಂಜುವಿನ ಮೂಲ ಧರ್ಮ ಹಿಂದೂ ಆದಿತ್ತದು 17 ವರ್ಷಲಡ್ದುಂಬು ಉಳ್ಳಾಲದ ಮಸೀದ್ ಪನ್ಪುನ ವ್ಯಕ್ತಿ ಮದ್ಮೆ ಆದಿತ್ತರ. ಅವಿಡ್ದು ಬೊಕ್ಕ ಮುಸ್ಲಿಂ ಧರ್ಮಗೂ ಮತಾಂತರ ಮಲ್ಪಾದಿತ್ತರ. ಮದ್ಮೆರ್ದು ಬೊಕ್ಕ ಅಕ್ಲೆಗ್ ಇರುವೆರು ಜೋಕುಲಾತಂಡ 3 ವರ್ಷದುಂಬು ಮಸೀದ್ ಬೊಡದಿನ ಬುಡ್ತೆರ. ಜೋಕ್ಲಿನ ಒಟ್ಟುಗು ಪೊಂಜವು ಉಳ್ಳಾಲದ ಫ್ಲಾಟ್ ಒಂಜೆಟ್ಟಿತ್ತೆರ. ನ್ಯಾಯದೆಪ್ಪಾದ ಕೊರ್ಪೆಂದು ಉಳ್ಳಾಲ ಎಸ್ಡಿಪಿಐ ವಲಯ ಗುರ್ಕಾರೆ ಸಿದ್ದಿಕ್ ಉಳ್ಳಾಲ ಪನ್ಪುನಾಯೆ ಅತ್ಯಾಚಾರಗೂ ಪ್ರಯತ್ನ ಮಲ್ತದೆ. ಪೊಂಜವುನ 13 ವರ್ಷದ ಮಗಲಿನ ಮಿತ್ತಲ ಕೈಪಾಡ್ತೆ. ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರಿಯರ ಪೋಯಿನ ಪೊಂಜವುಗೂ ಎಸ್ಡಿಪಿಐದ ನವಾಜ್ ಉಳ್ಳಾಲ ಸೇರ್ದು 5 ಪೋಡಿಪಾದಿತ್ತೆರ. ಪೊಲೀಸ್ ದೂರು ಕೊರಂಡ ಎಸ್ಡಿಪಿಐ ಪುದರ್ ಹಾಳಾಪುಣಂತು ಕಾರಣಡು ಪೋಡಿಪಾದೆರ. ಪೊಂಜವು ಉಳ್ಳಾಲದ ಹಜರತ್ ಟಿಪ್ಪು ಸುಲ್ತಾನ್ ಕಾಲೇಜ್ HR ವಿಭಾಗಡು ಕೆಲಸ ಮಲ್ತೊಂದುಲ್ಲೆರ. ಕಡಬ ತಾಲೂಕು ಎಣ್ಮೂರ್ದ ಕೆಮ್ಮಲೆ ನಾಗಬೆಮ್ಮೇರ್ನ ದೇವಸ್ಥಾನ ಮೂಲ ತಾಣುಡು ಪೆರಪ ಪ್ರತಿಷ್ಠೆ ಉಳ್ಳಾಕುಲು ದೈವಲಿನ ಪ್ರತಿಷ್ಠೆ ಬುಕ್ಕ ಬ್ರಹ್ಮಕಲಶ ನಡಪಾಯಿನ ಲೆಕ್ಕೊಡು ಸೋಮವಾರ ರಾತ್ರಿ ಉಳ್ಳಾಕುಲು ನೇಮ ನಡಪಾಯಿರ. ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆಡಳಿತ ಬುಕ್ಕ ಸೇವಾ ಟ್ರಸ್ಟ್ದ ಪದಾಧಿಕಾರಿಗಳು ಸದಸ್ಯರು ದೈವ ಭಕ್ತರು ಪಾಲ್ಗೊಂಡಿರು. ಕೆಮ್ಮಲೆ ಶ್ರೀ ನಾಗಬ್ರಹ್ಮ ದೈವಸ್ಥಾನಡು ಪೆರಪ ಪ್ರತಿಷ್ಠೆ ಕೆಮ್ಮಲೆ ಬೆಮ್ಮೇರ್ನ ಮೂಲಸ್ಥಾನ ಬೊಕ್ಕ ಉಳ್ಳಾಕುಲು ಪರಿವಾರ ದೈವಳಿನ ಪ್ರತಿಷ್ಠಾ ಬ್ರಹ್ಮಕಲಶದ ಲೆಕ್ಕೊಡು ಸೋಮವಾರ ರಾತ್ರಿ ನೇಮಗು ಅಟ್ಟಣೆ ಆಗಿತ್ತಂಡು. ಬಯ್ಯಗು ಉಳ್ಳಾಕುಲು ದೈವಳಿನ ಭಂಡಾರ 2 ತುಳುನಾಡು ಪ್ರತಿಯೊಂಜಿ ಊರುಗ್ಲ ಅರಸರಿತ್ತನಂಚನೆ ಭೂತಾರಾಧನೆಡ್ಲ ಅರಸು ದೈವಲು ಇತ್ತದು ಬೇತೆ ಬೇತೆ ಪುದರಡು ಆರಾಧನೆ ನಡತೊಂದುಂಡು. ಅರಸು ದೈವ ಉಳ್ಳಾಯ ಧರ್ಮರಸು ಇಂಚ ಆರಾಧನೆ ಮಲ್ಪುನಂಚನೆ ಪುತ್ತೂರು ಸುಳ್ಯ ತಾಲೂಕುಲೇಡು ಉಳ್ಳಾಕುಲು ದೈವಳಿನ ಆರಾಧನೆ ನಡಪುಂಡು. ರಾತ್ರಿ ಉಳ್ಳಾಕುಲು ದೈವಳಿನ ನೇಮ ನಡತಂಡು. ಊರ ಪರವೂರದ ದೈವ ಭಕ್ತರು ಇದ್ದದು ನೇಮ ತೂದು ದೈವಳಿನ ಇಂಬು ನಟ್ಟೊಂಡೆರು. ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲಶ ಸಮಿತಿ ಆಡಳಿತ ಮಂಡಳಿ ಬೊಕ್ಕ ಸೇವಾ ಟ್ರಸ್ಟ್ದ ಮಾತಾ ಪದಾಧಿಕಾರಿಲು ಸದಸ್ಯರು ಪಾಲ್ಗೊಂಡರು. ಕಡಬ ತಾಲೂಕು ಸುಬ್ರಹ್ಮಣ್ಯದ ರಕ್ಷಿತ್ ಪನ್ಪುನಾಯೆ ಫೇಸ್ಬುಕ್ ಪೊಲಬಾದು ತುಮಕೂರ್ದ ವಸಂತ ಪನ್ಪುನ ಪುಂಜವುಗೂ ಮೋಸ ಮಲ್ತದ ಜೈಲು ಸೇರಿದೆ. ಮದ್ಮೆ ಅಪ್ಪೆಯಿಂದ ಮಂಗೆ ಮಲ್ತದಿನ ರಕ್ಷಿತನು ಪೊಲೀಸರು ಬಂಧನ ಮಲ್ತದಿರ. ಕೋರ್ಟು ನ್ಯಾಯಾಂಗ ಬಂಧನ ಪಾಡ್ದನ. ಸುಬ್ರಹ್ಮಣ್ಯದ ರಕ್ಷಿತ್ ಪನ್ಪಿನ ಜವನೆ ಜವಂತಿ ಹೊರ್ತಿನ ಮದ್ಮೆ ಆಪೆ ಪಂದು ಮೋಸ ಮಲ್ತಿನ ಆರೋಪಡು ಇತ್ತೆ ಜೈಲು ಸೇರುನಂಚ ಆತಂಡು. ಕಡಬ ತಾಲೂಕು ಸುಬ್ರಹ್ಮಣ್ಯದ ರಕ್ಷಿತ್ ಪನ್ಪುನಾಯೆ ಫೇಸ್ಬುಕ್ಡು ಪೊಲಪು ಆದು ಮದ್ಮೆ ಆಪೆ ಪಂದು ನಂಬಾದು ಮೋಸ ಮಲ್ತದೆ ಪಂದು ದೂರ್ದಿನ ತುಮಕೂರ್ದ ವಸಂತ ಪನ್ಪಿನ ಜವಂದಿ ರಕ್ಷಿತ್ ಶರೀರ ಸಂಪರ್ಕ ಮಲ್ತದು ತಾನು ಬಂಜಿನಾಲಾದು ಅವೆಡ್ದು ಬೊಕ್ಕ ಗರ್ಭ ದೆಪ್ಪಾದು ಮದ್ಮೆ ಆಪುಜೆ ಪಂದು ಪಿರ ಜಾರೊಂದುಲ್ಲೆ ಪಂದು ಪೊಲೀಸರಿಗೂ ದೂರು ಕೊರ್ತಲ್. ಜವಂದಿ ಕೊರ್ನ ದೂರದ ಮಿತ್ತು ತನಿಖೆ ನಡಪಾಯಿನ ಪೊಲೀಸರ್ ರಕ್ಷಿತ್ನು ಬಂಧನ ಮಲ್ತದು ಕೋರ್ಟ್ಗ ಹಾಜರಿ ಮಲ್ತದೆರು. ಆರೋಪಿಗೂ ಕೋರ್ಟ್ ನ್ಯಾಯಾಂಗ ಬಂಧನ ಪಾಡ್ದಂಡು. ಶ್ರೀ ವಿನಾಯಕ ಯಕ್ಷ ಕಲೋತ್ಸವ 2021 18ನೇ ವರ್ಷದ ಕಾರ್ಯಕ್ರಮ ಪಕ್ಷಿಕೆರೆ ಷಣ್ಮುಖ ನಗರಡು ನಡೆತನ. ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರ. ಕಲಾ ಪೋಷಕರು ಜಿತೇಂದ್ರ ಕೊಟ್ಟಾರಿ, ಆಟದ ಕಲಾವಿದರು ರಾಜಾರಾಮ್ ಕುಂದಾಪುರ, ಪತ್ರಕರ್ತರು ಸಮಾಜ ಸೇವಕರು ನರೇಂದ್ರ ಕರೆಕಾಡ್ ಮೊಕ್ಲಿಗೂ ಶ್ರೀ ವಿನಾಯಕ ಯಕ್ಷ ಕಲೋತ್ಸವ 2021 ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರ. 18ನೇ ವರ್ಷದ ಶ್ರೀ ವಿನಾಯಕ ಯಕ್ಷ ಕಲೋತ್ಸವ 2021 ಕಾರ್ಯಕ್ರಮ ಪಕ್ಷಿಕೆರೆತ್ತ ಷಣ್ಮುಖ ನಗರಡು ಅಟ್ಟಣೆಯಾದಿತ್ತಂಡು. ಬಿನ್ನರಿನ ಸೇರಿಗಿಡು ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಎಲ್ಲ ಜನರನ್ನು ಆಕರ್ಷಿಸಿರುವ ಅತ್ಯಂತ ಸುಸಜ್ಜಿತವಾದ ಒಂದು ತಂಡ 12 ವರ್ಷಗಳಿಂದ ತನ್ನದೇ ಆದಂಥ ಚಾಪನ್ನ ಯಕ್ಷಗಾನ ರಂಗದಲ್ಲಿ ಒತ್ತಿರುವ ಈ ತಂಡದ ಕಲಾ ಪೋಷಕರು ಜಿತೇಂದ್ರ ಕೊಟ್ಟಾರಿ, ಯಕ್ಷಗಾನ ಕಲಾವಿದರು ರಾಜಾರಾಮ್ ಕುಂದಾಪುರ, ಸಮಾಜ ಸೇವಕರು ಬುಕ್ಕ ಪತ್ರಕರ್ತರು ನರೇಂದ್ರ ಕೆರೆಕಾಡ್ ಮೊಕ್ಲಿಗೂ ಶ್ರೀ ವಿನಾಯಕ ಯಕ್ಷ ಕಲೋತ್ಸವ 2021 ಪ್ರಶಸ್ತಿ ಕೊಡ್ತು ಮರ್ಯಾದೆ ಮಲ್ತೆರು. ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಪಾತೆರ್ದು
ಎಡ್ಡೆ ಬಿಡ್ಸಿರನ ಬುಳೆಪಾತು ಒರಿಪೌನ ಕೆಲಸ ವಿನಾಯಕ ಯಕ್ಷಕಲಾ ತಂಡೋರ್ದು ನನಲಾತು ಆವಡು ಯಕ್ಷಗಾನ ರಂಗಬುಕ ಬೇತೆ ಕ್ಷೇತ್ರೊಳಡು ಸಾಧಕಿರನ ಗುರ್ತು ಮಲ್ಪುನವು ಒಂಜಿ ಸವಾಲು ಅಂಚಿನವಲು ಮೂವರನ್ನು ಗುರ್ತು ಮಲ್ತದು ಪ್ರಶಸ್ತಿ ಕೊಡ್ತಿರು ಒಂದು ಪುಗರುನ ಸಂಗತಿಂದ ಪಂಡೇರು. ನೀವು ಇಲ್ಲಿಯ ಪ್ರತಿಭೆಗಳನ್ನು ಗುರುತಿಸಿ ಬೆಳೆಸಿ ಸಮಾಜಕ್ಕೆ ಮತ್ತು ನಮಗೆ ಅವರ ಪ್ರತಿಭೆಗಳನ್ನು ಗಮನಿಸುವಂತೆ ಮತ್ತು ನೋಡುವಂಥ ಅವಕಾಶವನ್ನು ಮಾಡಿಕೊಡಿ. ಮುಂದೆಯೂ ಒಳ್ಳೊಳ್ಳೆಯ ಕಲಾವಿದರನ್ನು ಬೆಳೆಸುವಂಥ ಕಾರ್ಯ ನಿಮ್ಮ ಸಂಸ್ಥೆಯಿಂದ ಆಗಲಿ. ಹಾಗೆಯೇ ಈ ಯಕ್ಷಗಾನ ರಂಗಕ್ಕೆ ಮತ್ತು ತುಳುನಾಡಿಗೆ ಬೇರೆ ಬೇರೆ ರೀತಿಯಲ್ಲಿ ಕೆಲಸ ಕಾರ್ಯಗಳನ್ನು ಮಾಡಿದವರನ್ನು ಗುರುತಿಸುವಂಥ ದೊಡ್ಡ ಕೆಲಸ. ಅಂಥ ಒಂದು 3 ಜನ ಇವತ್ತು ಪ್ರಮುಖರನ್ನು ಈ ಸಂದರ್ಭದಲ್ಲಿ ನೀವು ಕರೆದು ಈ ಒಂದು ಧರ್ಮ ಸಭೆಯಲ್ಲಿ ಅವರನ್ನು ಗೌರವಿಸಿದ್ದೀರಿ. ಮಾಜಿ ಮಂತ್ರಿ ಅಭಯಚಂದ್ರ ಜೈನ್ ಪಾತೆರ್ದು ವಿನಾಯಕ ಯಕ್ಷಕಲಾ ತಂಡ ಕೆರೆ ಕಾಡ್ದ ಕಾರ್ಯಕ್ಕೂ ಮೆಚ್ಚುಗೆ ತೆರಿಪಾಯರು. ಸುರುಟು ಮಕ್ಕಳ ತಂಡವಾದ ಪ್ರಾರಂಭವಾಯಿನ ಈ ವಿನಾಯಕ ಕಲಾ ತಂಡ ಇನ್ನು ಮಲ್ಲ ಮಟ್ಟಡು ಯಕ್ಷಗಾನ ಸೇವೆನ ಮಲ್ತೊಂದು ಬೈದಿನಿ. ಈ ಸೇವೆನ ನಮ್ಮ ಹೃತ್ಪೂರ್ವಕವಾದ ಅಭಿನಂದಿಸಾವೊಂದು 16 ವರ್ಷ ಇನಿ ಒಂಜಿ ಸೇವೆ ಮಲ್ಪನ ಇಲ್ಲಿಯ ವಿಷಯತ್ತು ಭಾರಿ ರೀತಿದ ಒಂಜಿ ನಕ್ಕು ಒತ್ತಡ ನಕ್ಕು ಕಷ್ಟ ಉಂಡು ಐನ ತಡೆತೊಂದು ಇನಿ ಈ ತಂಡನು ಕಟ್ಟದು ಬುಳಪಾಯಿನ ಜಿದ್ನ ಎಂಗ್ಲ ಜಯಂತರಿಗೆ ಇನಿ ಯಾನು ಅಭಿನಂದನೆ ಸಲ್ಲಿಸಾವೊಂದು. ವಿನಾಯಕ ಯಕ್ಷ ಕಲಾಕೂಟುಡು ಬುಡಂದೆ ಸೇವೆ ಸಂದಾವೊಂದು ಬತ್ತನ ಧನಂಜಯ ಮಟ್ಟು ಬುಕ ಗಣೇಶ ಸಾಲ್ಯನ್ರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ತಂಡದ ಕಲಾ ವಿದ್ಯಾರ್ಥಿಗಳಿಗೆ ಪ್ರತಿಭಾ ಪುರಸ್ಕಾರ ಬುಕ ಮರ್ಯಾದೆ ಪಣವು ಪಟ್ಯರು. ಜಿಲ್ಲಾ ಪಂಚಾಯತ್ ಒತ್ತು ಕುರ್ಕಾಡ್ದಿ ಕಸ್ತೂರಿ ಪಂಚ, ಜಿಲ್ಲಾ ಪಂಚಾಯತ್ ಸದಸ್ಯರು ವಿನೋದ್ ಬಳ್ಳೂರು, ಪಟೇಲ್ ವಾಸುದೇವರಾವ್ ಪುನರೂರು, ಯಳತ್ತೂರು ಮಹಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಸಂತೋಷ್ ಕುಮಾರ್ ಹೆಗ್ಡೆ, ಧಾರ್ಮಿಕ ಪರಿಷತ್ ಸದಸ್ಯರು ಭುವನಾಭಿರಾಮ ಉಡುಪೇರು, ಜ್ಞಾನರತ್ನ ವಿದ್ಯಾಸಂಸ್ಥೆದ ಗುರ್ಕಾರರು ಭಾಸ್ಕರ ದೇವಸ್ಯ, ಮೂಲ್ಕಿನಗರ ಪಂಚಾಯತ್ ಒತ್ತು ಗುರ್ಕಾರರು ಸತೀಶ್ ಅಂಚನ್, ತಾಲೂಕು ಪಂಚಾಯತ್ ಸದಸ್ಯರು ದಿವಾಕರ ಕರ್ಕೇರ, ಉದ್ಯಮಿ ಪ್ರವೀಣ್ ಸುವರ್ಣ, ಉದ್ಯಮಿ ಹೇಮಂತ್ ಪ್ರದೀಪಾಚಾರ್ಯ ಪಾಲ್ಗೊಂಡರು. ಕಾರ್ಯಕ್ರಮದ ಸಾರಥ್ಯ ವಹಿಸಿದನ ಜಯಂತ್ ಅಮೀನ್ ಕೆರೆಕಾಡು ಸರ್ವರೆಲ್ಲ ಎದ್ಕೊಂಡರು. ಪತ್ರಕರ್ತರು ಶರತ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು, ಉಮೇಶ್ ಆಚಾರ್ಯ ಸೊಲ್ಮೆ ಸಂದಾಯರು. ಸಭಾಲೇಸರ್ದು ದುಂಬತ್ತ ಚೌಕಿ ಪೂಜೆ நடத்தண்டு. ಕುಮಾರಿ ಅನ್ವಿತಾ ಕೆರೆಕಾಡು ಭಾಗವತಿಕೆಡು ವಿದ್ಯಾರ್ಥಿಗಳದ್ದು ಆಟದ ಪೂರ್ವರಂಗ ಪ್ರದರ್ಶನ நடத்தண்டு. ಇತ್ತೆ ಕುಡೋರೇನಿತ ಮಲ್ಲ ಸುದ್ದಿಲು ಒವ್ವೇ ಕಾರಣೋಗ್ಲ ಕೈಕಂಜಲಿನ ಕೆರಿಯರೆ ಅವಕಾಶ ಇಜ್ಜಿ ಸಮಾಧಾನ ನೆಮ್ಮದಿ ತೃಪ್ತಿ ಇತ್ತಂಡ ಎಡ್ಡೆ ಆಡಳಿತ ನಡಪಾಯರೆ ಸಾಧ್ಯ. ಒಡಿಪು ಜಿಲ್ಲೆ ಕರಂಬಳ್ಳಿದ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಗೋಹತ್ಯೆ ನಿಷೇಧ ಕಾನೂನಿಗೂ ಚಾಲನೆ ಕೊಡ್ದು ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪ. ಎಣ್ಮೂರದ ಕೆಮ್ಮಲೆ ನಾಗಬೆಮ್ಮೆರ್ನ ಕ್ಷೇತ್ರಡು ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಮಿನದನ ದೈವದೇವರ್ನ ಆಶೀರ್ವಾದ ಇತ್ತಂಡ ಕ್ಷೇತ್ರಾಭಿವೃದ್ಧಿ ಆಪಣು ಪನ್ಪನೆಕ್ ಸಾಕ್ಷಿ ಕೆಮ್ಮಲೆ ಮಂತ್ರಿ ಎಸ್ ಅಂಗಾರ. ಪಕ್ಷಿಕೆರೆ ಷಣ್ಮುಖ ನಗರಡು 12ನೇ ವರ್ಷದ ಶ್ರೀ ವಿನಾಯಕ ಯಕ್ಷಕಲೋತ್ಸವ ಬಜಪೆ ಸುಂಕದ ಕಟ್ಟೆ ಶ್ರೀ ದುರ್ಗಾ ನಿವಾಸಡು ಕಟೀಲು ಮೇಡಡ್ದು ಶ್ರೀ ದೇವಿ ಮಹಾತ್ಮೆ ಪರಕೆದ ಆಟ. ತುಳುನಾಡ ಭೂತಾರಾಧನೆ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡತಿನ ಕೆಮ್ಮಲೆ ನಾಗಬೆಮ್ಮೆರ್ನ ಕ್ಷೇತ್ರಡು ಉಳ್ಳಾಕಲು ನೇಮ. ಇಡೆಗ ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನಗೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆ.